ಹಾಯ್ ಮಾತ್ರೆಗಳ ಒಂದು ಸೊಲ್ಮೆಲು ಮಾತ್ರೆಗಳ ಹಾಯ್ ಯಾನಿತು ಓಡಬಿದಾಡಿನ ಸೂಪರ ಯಾನ್ ನಿಗಳ ಮುರಣಿ ಬಂತೆ ಇನ್ನು ಮದ್ಬಂಡು ಅಂಚ ಮದ್ಲದ ಒಂದು ವೀಡಿಯೋ ಪಾಡ್ಗ ಬಂದದ್ದು ಅಂಚ ವೀಡಿಯೋ ಮಾಡ್ಕೊಂಡಲ್ಲ ನನಗ ತುಲೆ ಯಾನ್ಲ ಮಗಲ್ಲ ತಿರುಗಾಡ್ದೀನಿ ಅಂದು ಓದು ಬರ್ಕಾದೆ ರೆಡ್ ಮದ್ಮಲು ಉಳ್ಳೇರು ಈತ ನಮ್ಮ ಬತ್ತು ಮುಟ್ಟ್ಯ ಅಲ್ಲ ಫ್ರೆಂಡಿನ ಮದ್ಮೆದ ದುಂಬು ಪಾಡುವೆ ಐಡ್ದು ಬೊಕ್ಕೊಂಜಿ ಮದ್ಮೆದ ಪಾಡುವೆ ಅಂಚಂಡ ವೀಡಿಯೋ ತೂಕತೆ
ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯಲಕ್ಷ್ಮಿ ಇದ್ರೆ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಮಲ್ಪಲೆ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು ಬಾಯ್.